Hi guys, welcome back to my YouTube channel. ಇನಿತ video ದಾದ ಪಂಡ ಯಾನ್ degree ಕಲ್ತಿನ ಕಾಲೇಜಿಟ್ ಎಂಕ್ಲೆಗ್ ಓಲ್ಡ್ ಸ್ಟೂಡೆಂಟ್ಸ್ ನಗ್ಲೆಗ್ ಮಾತೆರೆಗ್ಲ ಗೊಬ್ಬು ದೀತಿತ್ತೆರ್. ಅಂಚಾದ್ ಎಂಕ್ಲ ಪೂರ ಎಂಕ್ಲೆನ್ ಇನ್ವೈಟ್ ಮಂತಿತ್ತೆರ್. ಅಂಚ ಪೂರ ಪೋದಿತ್ತ. ಪ್ರತಿ ವರ್ಷಲ ಗೇಮ್ಸ್ ದೀಪೆರ್. ಆಂಡ ರಡ್ಡ್ ವರ್ಷ ಕೊರೋನಾದ ಕ್ಯಾನ್ಸಲ್ ಮಲ್ತಿತ್ತೆರ್. ಈ ವರ್ಷ ಇತ್ತ್ಂಡ್. ಅಂಚ ಎಂಕ್ಲ ಪೋದಿತ್ತ. ಅಲ್ಪದ ವಿಡಿಯೋನ್ ಯಾನ್ ನಿಗ್ಲೆಗ್ ಇನಿ ಶೇರ್ ಮಲ್ತೊಂದುಲ್ಲೆ. ವೀಡಿಯೋಸ್ ಜಾಸ್ತಿ ಲೆಂತ್ ಉಂಡು, ಅವೆಕ್ಕೋಸ್ಕರ ಯಾನ್ ಪಾರ್ಟ್ 1 ಪಾರ್ಟ್ 2 ಮಲ್ತದೆ. ಸೊ ಇನಿ ಯಾನ್ ಪಾರ್ಟ್ 1 ಪಾಡೊಂದುಲ್ಲೆ. ಇನ್ನಿತ ವಿಡಿಯೋ ಇಷ್ಟ ಆಂಡ like, share, comment ಮಲ್ಪಿ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಾಗ್ಲಿ ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಮಲ್ತೊನಿ. ಇಂದು ಯಾನ್ ಕಲ್ತಿನ ಡಿಗ್ರಿ ಕಾಲೇಜ್ ಬೆಳಂದೂರು. ಕಾಲೇಜಿಗೆ ಎಂಟ್ರಿ ಆಯಿನ ಕೂಡಲೇ ಅವುಲು ಒಂಜಿ ಸ್ನೇಹ ಸಂಗಮ ಅಂದ್ ಒಂಜಿ ಮಲ್ತಿತ್ತೆರ್. ಅವು ಮಸ್ತ್ ಶೋಕ್ ಇತ್ತ್ಂಡ್. ಅವೆಟ್ ಎಂಕ್ಲ old students lectures ಪೂರ ಉಂತುದು ಫೋಟೋ ದೆಪ್ಪಿಯರೆ ಇತ್ತ್ಂಡ್. ಅಂಚನೆ ಚೂರು ಎದುರು ಪೋನಗ ಸ್ಟೂಡೆಂಟ್ಸ್ ಮಾತ ಸೇರ್ದ್ ಶೋಕು ರಂಗೋಲಿ ಬುಡ್ಪದಿತ್ತೆರ್. ಫುಲ್ಲ್ ಪೂ ಪಾಡ್ದ್ ಬುಡ್ಪದಿತ್ತೆರ್. ಅವಂತೂ ಕಲರ್ಫುಲ್ ಆತ್ ಮಸ್ತ್ ಶೋಕ್ ಇತ್ತ್ಂಡ್. ಅರ್ಚ್ ಚೂರು ಎದುರು ಪೋನಗ ಅಲ್ ಎಂಕಲ ಫಸ್ಟ್ ಎಂಕಲ್ನ ಸಿಗ್ನೇಚರ್ ಪಾಡ್ದ್ ನೆಕ್ಸ್ಟ್ ಪ್ರತಿ ಸ್ಟೂಡೆಂಟ್ಸ್ ನಗ್ಲ ಎಂಕ್ಲ ಓಲ್ಡ್ ಸ್ಟೂಡೆಂಟ್ಸ್ ನಗ್ಲೆಗ್ ಹೂಗುಚ್ಛ ಕೊರೊಂದಿತ್ತೆರ್. ಬೊಕ್ಕ ಅವ್ಲೇ ಒಟ್ಟು ಎಂಕ್ಲ ಸಿಗ್ನೇಚರ್, ಎಂಕ್ಲ ಏರ್ ಪೂರ ಓಲ್ಡ್ ಸ್ಟೂಡೆಂಟ್ಸ್ ಬತ್ತುದು ಅಗ್ಲ್ ಮಾತ ಸಿಗ್ನೇಚರ್ ಮಲ್ಪೆರೆಲ ಇತ್ತ್ಂಡ್. ಮುಲ್ಪ ಎಂಕ್ಲೆಗ್ ಬೊಕ್ಕ ಗೊಬ್ಬುದ ಗೊಬ್ಬುನೆಗ್ ವಿನ್ ಆಯಿನೆಗ್ ಪ್ರೈಸ್ ದೀತೆರ್ ಮುಲ್ಪ. ಉಂದುವೆ ಎಂಕ್ಲ ಸಿಗ್ನೇಚರ್ ಬೋರ್ಡ್ ಉಂದು. ಎಂಕ್ಲ ಏತ್ ಓಲ್ಡ್ ಸ್ಟೂಡೆಂಟ್ಸ್ ಬತ್ತುದ ಅಗ್ಲ್ನ ಪೂರ ಸಿಗ್ನೇಚರ್ ಉಂಡು ಮುಲ್ಪ. ಇತ್ತೆ ಎಂಕ್ಲ ನೆಕ್ಸ್ಟ್ ಗ್ರೌಂಡ್ ಗ್ ಬತ್ತುದ. ಮುಲ್ಪ ಫಸ್ಟ್ ಬಾಯ್ಸ್ ನಗ್ಲ ವಾಲಿಬಾಲ್ ಆವೊಂದುಂಡು. ಮುಲ್ಪ ಲೆಕ್ಚರ್ಸ್ ಮಾಂತೆರ್ಲ ಬಾಯ್ಸ್ ನಕ್ಲೆಗ್ ವಿಶ್ ಮಲ್ತೊಂದುಲ್ಲೆರ್. ಉಂದು ಆಯಿ ಕೂಡ್ಲೆ ತ್ರೋಬಾಲ್ ಇತ್ತ್ಂಡ್ ಬಟ್ ಅವೆತ ವೀಡಿಯೋ ಎಂಕ್ ಮಲ್ಪೆರೆ ಆಯಿಜಿ ಪಂಡ ಯಾನ್ಲ ತ್ರೋಬಾಲ್ ಸೇರ್ದಿತ್ತೆ ಅವೆಕ್ಕೋಸ್ಕರ. ಮುಲ್ಪ ಲೇ ಪೊಂಜೋಕುಲ್ನ ಹಗ್ಗ ಜಗ್ಗಾಟಗ್ ರೆಡಿ ಆವೊಂದುಂಡು, ಟಾಸ್ ಪಾಡೊಂದುಲ್ಲೆರ್ ಮುಲ್ಪ. ಇತ್ತೆ ಗೊಬ್ಬು ಶುರು ಆತ್ಂಡ್. ಉಂದು ಎಂಕ್ಲ ಗೊಬ್ಬುನ ಮ್ಯಾಚ್ ಉಂದು. ಮೆಲ್ಲ ಮೆಲ್ಲ. ಮುಲ್ಪ ಇತ್ತೆ ಬಾಯ್ಸ್ ನಗ್ಲ ಹಗ್ಗ ಜಗ್ಗಾಟ ಆವೊಂದುಂಡು. ಎಂಕ್ಲ ಓಲ್ಡ್ ಸ್ಟೂಡೆಂಟ್ ಕಮ್ಮಿ ಜನ ಇತ್ತೆ ಅಂಚಾತ್ ಅಂಚಾದ್ ಎಂಕ್ಲ ಇತ್ತೆ ಕಲ್ತೊಂದುಲ್ಲೆನ ಸ್ಟೂಡೆಂಟ್ಸ್ ನಗ್ಲೆನ ಮಿಡ್ಲ್ ಸೇರ್ಸಾವೊಂದ ಎಂಕಲ್ನ ಟೀಮ್ ಗ್. ಗೊಬ್ಬು ಪೂರ ಆತ್ ವನಸ್ ಮಂತೊಂದುಲ್ಲ ಮುಲ್ಪ. ಉಂದು ಜಿಲೇಬಿ ಪಾಯ್ಸಲ ಜಿಲೇಬಿ ಲೆತ್ತುಂಡು. ನೆಕ್ಸ್ಟ್ ದಾದ ಪ್ರೋಗ್ರಾಮ್ ಇತ್ತುಂಡು ಪನ್ಪುನವು ನೆಕ್ಸ್ಟ್ ವೀಡಿಯೋಡು ಅಪ್ಲೋಡ್ ಮಲ್ಪುವೆ. ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.